ನಮಸ್ಕಾರ ನಮ್ಮ ತುಳುವರಿಗೆ ನಿತ್ಯ ಒಂಜಿ ವೀಡಿಯೋ ಹೊಸ ಟಾಪಿಕ್ ಪತ್ತೊಂದ ಇದೆ ಎತ್ತೋ ಜನ ಗೊತ್ತು ಸುಮಾರು ದಿನ ಅದಕ್ಕೆ ಟಾಪಿಕ್ ಒಂಜಿ ಪತ್ತೊಂದ ಇದೆ ಪುರಾಣದಕ್ಕೆ ಮೊಬೈಲ್ ರಿವ್ಯೂ ಅಂಚೆ ಪೂರ ಹೊಸ ಟಾಪಿಕ್ನ ಪತ್ತೊಂದು ಇನ್ನೊಂದು ಡಿಫ್ರೆಂಟ್ ಟಾಪಿಕ್ ಇಕ್ಲೆ ಬೋಡಿತ್ತಿನ ಕೆಲದಕ್ಕೆ ವಾಟ್ಸಾಪ್ ಪೂರ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಅಂತದಕ್ಕೆ ಏನಂತೀರಿ ಈ ಟಾಪಿಕ್ನ ಪತ್ತೊಂದು ಬಲ್ಲೆ ಅಂಚೆ ಪಂಡದು ಈ ಟಾಪಿಕ್ ಪತ್ತೊಂದ ಇದೆ ಐರ್ದುಂಬು ಇಕ್ಲಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದೇನೆ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಬೊಕ್ಕ ಸೈಡ್ ತೋಜಿನ ಬೆಲ್ ಐಕನ್ಲ ಒತ್ತಿಲ್ಲ ಇದೇ ಪಂಡ ಹೊಸ ವೀಡಿಯೋ ಇದೆ ನೋಟಿಫಿಕೇಶನ್ ತಿಕ್ಕೊಂದು ಉಪ್ಪುಂಡು ಓ ಚಾನಲ್ ಪುದರ್ ಗೊತ್ತಿದ್ದ ಪನ್ಪೈತೆ ತುಳು ಟ್ಯಾಕ್ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಬೊಕ್ಕ ಸೈಡ್ ತೋಜಿನ ಬೆಲ್ ಐಕನ್ಲ ಒತ್ತೋಡು ಪಂಡದ ವಿನಂತಿ ಇತ್ತೆ ಚೇಂಜ್ ಅನ್ಪನ ಅವಳ ಫಾಂಟ್ನ ಇಂಚೆ ಚೇಂಜ್ ಅನ್ಪನ ವಾಟ್ಸಪ್ ಇಂಚೆ ಫಾಂಟ್ ಡಿಫ್ರೆಂಟ್ ಸ್ಟೈಲ್ ಬಂದು ಕೆಲಕನ ತೂದುಪ್ಪಾರಿ ಕೆಲಕ ಡಿಫ್ರೆಂಟ್ ಸ್ಟೈಲ್ ಫಾಂಟ್ ಬರೋದು ಉಪ್ಪು ನಿಕ್ಲಿಗೆ ಯಾನ್ ನಿಕ್ಲಿಗೆ ಬಂದು ಕೊರ್ಪೆ ಅವಳ ಅಕ್ಲು ಆ್ಯಪ್ನ ಯೂಸ್ ಅಂತಂದು ಮಂತದುಪ್ಪೇರು ಆಂಡೆ ಯಾನ್ ಡಿಫ್ರೆಂಟ್ ಪಂಡ ಆ್ಯಪ್ನ ಯೂಸ್ ಮನ್ಪಂದೆ ಇಕ್ಲೆ ಇದಲ್ಲ ಸ್ಟೋರೇಜ್ ಫುಲ್ಲು ಮನ್ಪಂದೆ ಮಂತು ಕೊರೊಂದಿಲ್ಲ ಅವಳ ಆ್ಯಪ್ ಯೂಸ್ ಮನ್ಪಂದೆ ಎಂಚ ಡಿಫ್ರೆಂಟ್ ಸ್ಟೈಲ್ಡ್ ಫಾಂಟ್ನ ಬರೆಪಣಿ ಐನಿತ್ತೆ ಅನ್ ಪಂದು ಕೊರೊಂದಿಲ್ಲ ಐಕಾದಿ ಫಸ್ಟ್ ಇಕ್ಲದ ಅದು ಮಾಡ್ಕೊಡು ಫಸ್ಟ್ ಇಕ್ಲ ಲೈಕ್ ಮಾಡ್ಬಿಡುವ ಕೊಂಚ ಕಮೆಂಟ್ ಮಾಡ್ಬಿಡು ಕಮೆಂಟ್ ಮಂತದ ನೆಕ್ಸ್ಟ್ ವೀಡಿಯೋ ಅಂತೂ ಏರಪೋಯ್ಲೆ ಕಾಯಿಸಿ ಇತ್ತೇನು ಪಂದು ಕೊರಲ್ಲ ಯಾವ ಇಂಚ ಮಾಡ್ಬಿಡಿ ಫಸ್ಟ್ ಇಕ್ಲದ ಅದು ಮಾಡ್ಬಿಡು ಫಸ್ಟ್ ಇಕ್ಲ ವಾಟ್ಸಪ್ ಆನ್ ಅನ್ಬಿಡು ವಾಟ್ಸಪ್ನ ಫ್ರೆಂಡ್ ಲವ್ ಇಕ್ಲ ನಂಬರ್ ಉಪ್ಪುನದ ಕೊಂಚ ಮೆಸೇಜ್ ಮಾಡ್ಬಿಡಿ ಇಂಚೆ ತೋಜ್ಪಾಯ್ಕೆ ಇಂಚೆ ಮೆಸೇಜ್ ಅನ್ಬಿಟ್ಟು ಇಂಚೆ ಮೆಸೇಜ್ ಬಂತ ಸಿಂಪಲ್ ತೋಜಿನಿ ಇಕ್ಲೆ ತುಳ್ಟ್ಯಾಕ ಟೈಪ್ ಮಂತಂಡ ಬೋಡ್ತಾನೆ ಮೆಸೇಜ್ಲ ಸೆಂಡ್ ಅನ್ಪೆ ತುಳ್ಟ್ಯಾಕ್ ಬಂದಿದೆ ಸೆಂಡ್ ಅನ್ಪನ ತುಳ್ಟ್ಯಾಕ್ ಕಾಲಿ ಸಿಂಪಲ್ ತೋಜಿನ ಅವೇ ಮೀನು ನೇನು ದುವೆ ಫಾಂಟ್ನು ಬೋಲ್ಡ್ ಮನ್ಪುಡ ಅವು ಇಂಚೆ ಮನ್ಪುಣಿ ಇಕ್ಲೆ ಗೊತ್ತುಪ್ಪಂದು ಕೆಲದಕ್ಕಿಲ್ಲ ಎಷ್ಟು ಜನ ಆ್ಯಪ್ ಯೂಸ್ ಅಂತ ಮನ್ಪು ಆನೇನು ಆ್ಯಪ್ ಇದ್ದೆ ಅಂತ ಬಂದು ಕೊಡಲ್ಲ ಅವೇ ಅಷ್ಟೇನು ಬೋಲ್ಡ್ ಇಂಚೆ ಅನ್ಬಿಡಿ ಬೋಲ್ಡ್ ಮನ್ಪುಡ ಮುಲ್ಪ ಸ್ಟಾರ್ದ ಆಪ್ಷನ್ ಉಪ್ಪುಣು ಮೂರು ಸ್ಟಾರ್ದ ಆಪ್ಷನ್ ಉಪ್ಪು ಐನು ಕ್ಲಿಕ್ ಅನ್ಪೋಡು ಫಸ್ಟ್ ಮುನ್ನ ಸ್ಟಾರ್ದ ಆಪ್ಷನ್ ಉಪ್ಪು ನಾರ್ದು ತಿಕ್ಕಣಿತ್ತೆ ಸ್ಟಾರ್ದ ಆಪ್ಷನ್ ಅನ್ಪಡು ಫಸ್ಟ್ ಒಂಜಿ ಸ್ಟಾರ್ ಪಾಡ್ದು ಬೊಕ್ಕ ನಮ್ಮ ಚಾನಲ್ ಪುದರನ್ನು ಎಂಟರ್ ಮಾಡಿ ಇಕ್ಲಿಕ್ಲ ಮೆಸೇಜ್ ಅನ್ಪು ಇಕ್ಲಿಕ್ಲ ದಾದ ಮೆಸೇಜ್ ಬೋಡ್ತೀನಿ ಐನು ಮಂತೊಳ್ಳಿ ಯಾನ್ ಮಾತ್ರ ಚಾನಲ್ದ ಪುದರ್ ಪಾಡೋದಿಲ್ಲ ಮೂಲೊಂಜಿ ಪಿರೊಂಜಿ ಸ್ಟಾರ್ ಪಾಡ್ದು ಸೆಂಡ್ ಅನ್ಪಡು ಒಂಜಿ ಬಾಸದ ಬೋಲ್ಡ್ ಬರ್ಪುಂಡು ಇಕ್ಲ ಟ್ರೈ ಮನ್ಪ್ಲೆ ಇತ್ತದಾದ ಪಂಡ ನೆಕ್ಸ್ಟ್ ಒಂಜಿ ಫಾಂಟ್ನ ಬೇತ ಡಿಫ್ರೆಂಟ್ ಟೈಪ್ ಬರೆಯರೆ ಇಂಚ ಕಲ್ಪದು ಕೊರ್ಪೇಕ್ಲಿ ಇಟಾಲಿಕ್ ಸ್ಟೈಲ್ ಪಂಡ ಬೆಂಡ್ ಕೆಲವು ಟೈಪ್ ತುದುಪ್ಪರ್ಗೆ ಫಾಂಟ್ನು ಕೆಲವು ಫ್ರೆಂಡ್ಸ್ ನಕ್ಲ ಬೆಂಡ್ ಅದು ಉಪ್ಪುಂಡು ಅವ ಇಂಚ ಮನ್ಪುಣಿ ಬಾರಿ ಸೋಕಡಿ ಸಿಂಪಲ್ ಡ್ಯಾಮ್ ಪಂದು ಕೊರ್ಪೆ ದಾದನ್ ಪಡೋದಲ್ಲೇ ಫಸ್ಟ್ ಬೋದು ನಾಡೊಡಿತ್ತೆ ಇಟಾಲಿಕ್ ಸ್ಟೈಲ್ ಅಂಡರ್ ಸ್ಕೋಪ್ ಉಂಡು ಅಲ್ಪ ಬೋದು ಒಂಜಿ ಕ್ಲಿಕ್ ಅನ್ಪಿ ಕ್ಲಿಕ್ ಮಂತದೆ ಬೊಕ್ಕ ತುಳು ಟ್ಯಾಕ್ ಒಂದು ಬರಲಿ ಈ ಕ್ಲಿಕ್ಲ ಮೆಸೇಜ್ ಅನ್ಪಲ ಗೊತ್ತುಂಡದ ತುಳು ಟ್ಯಾಕ್ ಒಂದು ಬರೆದು ಪಿರ ಅಂಡರ್ ಸ್ಕೋಪ್ ಅಂಡ ಇಂದು ತುಲೆ ಇತ್ತ ಸಣ್ಣ ಅನ್ಪಡ ಬೆಂಡ್ ಆಂಡಿ ಅವು ಫಾಂಟ್ ತುಳಿಂದು ಫಾಂಟ್ ತುಳಿದು ಮತ್ತು ಬ್ಯಾತ್ ಒಂಜಿ ಪಿರೊಂಜಿ ಪಂದು ಕೊರ್ಪೆ ಅವಳು ಎಂಚೆ ಅಂದ್ರೆ ಪಿರೋರು ಪಂದು ಕೊರ್ಪೆ ಇಕ್ಲಿ ಇತ್ತ ನನ್ನೊಂಜಿ ಸ್ಟೈಲ್ ಒಂಜಿ ಫಾಂಟ್ ಬರೋಣ ಅವಳು ಏನಿತ್ತ ಬಂದು ಕೊರ್ಪೆ ಅವು ಸಿಂಪಲ್ ಇತ್ತ ಬರೆದುಪ್ಪುನಾಗ ಒಂಜಿ ಗೀಚೆ ವಾಡಿ ಎಂಚ ಅಂದ್ರೆ ಐಷ್ಟು ಜನ ಫಾಂಟ್ ತುದುಪ್ಪಾರ ಬರೆದುಪ್ಪಿರ ಅಡ್ಡ ಗೀಟು ಉಪ್ಪಿನ ಐನು ಇಕ್ಲಿಗೆ ಸಿಂಪಲ್ ಬಾರಿ ಸೋಪಡು ಬಂದು ಕೊರ್ಪೆ ಫಸ್ಟ್ ಇಕ್ಕಲ್ದ ಅದನ್ನು ಪಡೋಣ ಇಂಚೆ ಉಪ್ಪುನು ಇಂಚೆ ಒತ್ತಿನ ಇಟ್ಟು ಒಂಜಿ ನಂಬರ್ ಉಪ್ಪು ಐಕ್ ಫಸ್ಟ್ ಕ್ಲಿಕ್ ಅನ್ಪ್ಲಿ ಇದು ತಿಕ್ಕಂದು ನಂಬರ್ ಉಪ್ಪು ನೆಕ್ಸ್ಟ್ ಇದನ್ನು ಪಡ್ಪಂಡ ಈ ಒಂಜಿ ಮುಳ್ಪೊಂಜಿ ಪಟ್ಟಣ ಉಂಡದು ನೇಕೊಂಜಿ ಕ್ಲಿಕ್ ಮಂತನೇ ಎಂದು ತಿಕ್ಕೊಂಡು ನೇನು ಒತ್ತದು ಬೊಕ್ಕ ಇಕ್ಲಿ ಟೈಪ್ ಅನ್ಪೋಡು ತುಳು ಟ್ಯಾಕಂದು ಇತ್ತೆ ಟೈಪ್ ಅಂತ ಕೊರ್ಪೆ ಇಂದು ಟೈಪ್ ಅಂತದಾಗ ನೆಕ್ಸ್ಟ್ ಅದೇನೇ ಪಿರಪೋಡು ಇಂಚೆ ಒತ್ತದು ಒತ್ತು ಸರಿ ಒಂದು ಪ್ಲೇ ತಪ್ಪರಲ್ಲಿ ಓ ಸ್ಟೆಪ್ ಇಂಚ ಇಂಚ ಬರುತ್ತೀನಿ ಎಂಚ ತಪ್ಪು ಗಿಟ್ಟಂಡು ನೇನೊಂಜಿ ಪಂದು ಕೊರೊಂದಿಲ್ಲ ನೆಕ್ಸ್ಟ್ ಫಾಂಟ್ ಪಂಡ ಹೂ ಫಾಂಟ್ ಇಕ್ಲಿ ಪಂದು ಕೊರ್ಪೆ ಅವಳ ಡಿಫ್ರೆಂಟ್ ಫಾಂಟ್ ಕೆಲಕ್ಕೆ ಪಾರ್ದು ಬೇರೆ ಡಿಫ್ರೆಂಟ್ ಬೇರೆ ಟೈಪ್ಸ್ ಆಫ್ ಫಾಂಟ್ನಿ ಇಂಚ ಬರೆಪಣಿಂದ ಅವಳ ದಾಲ ಆ್ಯಪ್ ಯೂಸ್ ಮಾಡ್ಪಂದೆ ಐನು ಇತ್ತೆ ಪಂದು ಕೊರೊಂದಿಲ್ಲ ಇಕ್ಲಿ ದಾದ ಅನ್ಪಡು ಫಸ್ಟ್ ಈ ಸಿಂಬಲ್ ಒಂಜಿ ಕ್ಲಿಕ್ ಅನ್ಪಡಿ ಓ ನಂಬರ್ ಉಂಡು ಅಲ್ಪ ಕ್ಲಿಕ್ ಮಂತದ ಮಿತ್ತಡು ಒಂಜಿ ನೇನು ಐಕೊಂಜಿ ಕ್ಲಿಕ್ ಮಂತದ ಮೂರು ಸೈಡ್ ಉಪ್ಪುಂಡು ನೇನು ಮೂಜಿ ಸಲ ಕ್ಲಿಕ್ ಅನ್ಪಲಿ ಇಂದೊಂಜಿ ಬರ್ಪುಂಡು ನೇನು ಬತ್ತದ ಐಕಲ್ ಬುಕ್ಕ ದಾದ ಬೋರ್ಡು ಐನು ಟೈಪ್ ಅನ್ಪಲಿ ಐನು ಟೈಪ್ ಅಂತಂದುಲ್ಲ ಐತೆ ಟೈಪ್ ಅಂತದ ಪಿರ ಅಡ್ಡೇನೆ ಪೋದು ಇಂಚೆ ಕ್ಲಿಕ್ ಮಂತಂದ ಇತ್ತೆ ತೊಳಗೆ ಡಿಫ್ರೆಂಟ್ ಫಾಂಟ್ ಬರ್ಬುದು ಇಂಚಿನ ಫಾಂಟ್ ಬರ್ಬುದು ಇತ್ತೆ ಬೇತ ಒಂದು ಟ್ರಿಕ್ ಕೊಡ್ತೀನಿ ಆ್ಯಪ್ ಯೂಸ್ ಅಂತದ್ದು ಬೇತನೇ ಫಾಂಟ್ ಪೊಡಿತೇನೆ ಕೆಲವೊಂದು ಕಮೆಂಟ್ ಬಂದದ್ದು ಪಲ್ಲೆ ಎಂಕಲಿ ಆ್ಯಪ್ ಯೂಸ್ ಅಂತದ್ದು ಬೇತನೇ ಟೈಪ್ದ ಫಾಂಟ್ ಪರ್ರೆ ಎಂಕಲ್ ರೆಡಿ ಇಲ್ಲ ಒಂಜಿ ಬೇಗ ಕಮೆಂಟ್ ಅಂತದ್ದು ಒಂಜಿ ರಿಪ್ಲೈ ಕೊಡ್ ನಾನು ಇಂಕ ರೆಡಿ ಇಲ್ಲ